ಬರ್ಸಾ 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 ಓಲು ತುಂಡಲ ನೀರೇರ್ಕುದಿನ ಕೃತಕ ನೆರೆ ನೀರ್ದ ಗೋಡೆ ಗುಡ್ಡ ಜರಿದಿನ ಸುದ್ದಿಲು. ಉಳ್ಳಾಲಡು ನೀರೆರ್ಕುದು ತಾದಿ ನಡಪೆರಾವಂದಿನ ಪರಿಸ್ಥಿತಿ. ಓಡಡು ಜನಕ್ಲೆನ್ ಅಪಾಯರ್ದ್ ಲೆತೊಂದು ಬತ್ತಿನ ಚಿತ್ರ ಇಂಚ ದಿನಪೂರ್ತಿ ಉಂದುವೆ ಸುದ್ದಿಲು. ಉಳ್ಳಾಲ ನಗರಸಭಾ ಪರಿಸರಡ್ ಕಡಲ ಕಿನಾರೆ ಪರಿಸರ ತಾದಿ ಇಡಿ ನೀರೇರ್ಕುದು ಓಡಡು ಜನಕ್ಲೆನ್ ಲೆತೊಂದು ಬರಡಾಯಿನ ಪರಿಸ್ಥಿತಿ. ಕುಂಪಲ ಕುಜುಮಗದ ಪರಿಸರ ಇಡಿ ಮುರ್ಕುದು ಜನಕ್ಲೆನ್ ಬಲ್ಲು ಕಟ್ಟದು ಬಲ್ಲು ಪತ್ತೊಂದು ತಾದಿ ಕಡಪಾವನ ಪರಿಸ್ಥಿತಿ. ಮಂಜೇಶ್ವರ ಉದ್ಯಾವರಡು ಶ್ರೀ ಅರಸು ದೈವಲದ ಭಂಡಾರ ಇಲ್ಲಡೆ ನೀರು ಪೋಗುದುಂಡು. ಇಂಚಿತ್ತಿ ಅವಗಡ ಆಯರಬಲ್ಲಿ ಪಂಡದು ಶ್ರೀ ದೈವಲದ ಅಣ್ಣ ದೈವದ ಪಾತ್ರಿ ರಾಜಪೆಲ್ಚ ಪಾಡೇರು ಪ್ರಾರ್ಥನೆ ಮಲ್ತೊನ್ನ ಚಿತ್ರನಲ ಜಾಲತಾಣಡು ವೈರಲ್ ಆತಂಡು. ಸಂಸಾರದಕ್ಲೇನು ಮಾತಿರಲಿಲ್ಲ, ಅನ್ಯಮಠ ಜನ್ಮದಕ್ಲೇನು ಮಾತಿರಲಿಲ್ಲ. ಲೆಕ್ಕುಕೊಂಡಾಡಿದ ಕೊಟ್ಟಮಂಚಿನ ಸೇವೆ ದುಂಬುದ ದಿನ ಮಾನದಗಳಿಗೆ ವರ್ಣದೇವಿರು ಸಂಪೂರ್ಣ ಬರ್ಸ ನೀರನ್ನು ಕಮ್ಮಿ ಮಲ್ಪಾದು, ಗೊಳ್ಳ ನೀರನ್ನ ಕಮ್ಮಿ ಮಲ್ಪಾದು, ದಾಲ ಒಂದು ಒಡಕ ತೊಡಕ ಬರಾಂದೆ ಮಾತೆರು ನಡಪಾದು ಬರಡು ಇವಳೆ ಸ್ವಾಮಿ. ಇವ್ರನ್ನ ಕಡ್ಡೋಡು ದೂಡಿస్తుంది ನೀರು. ಸ್ವಾಮಿ ದೇವರೇ ಸರ್ವಲ. ಕುಂಪಲ ಬೈಪಾಸ್ ಪರಿಸರ ಅಕ್ಷರಶಃ ಕೆದು ಆತಂಡು. ವಾಹನ ಸಂಚಾರ ಜನಸಂಚಾರಗ ಸಾಧನೆ ಆವಂದಿಲಕ ಆತಂಡು. ಕೊಲ್ಯ ಕಣ್ಣೀರ್ ತೋಟ, ಕಲ್ಲಾಪು, ಪಟ್ಲ, ತಲಪಾಡಿ, ಮಾಡೂರು, ಸಾಯಿಧಾಮ ಇಂಚ ಮಾತಾ ಕಡೆಟ್ಲ ನೀರಿರ್ಕದ್ನ ಕಾಂಪೌಂಡ್ ಗೋಡೆ ಜರಿದಿನ ಇಲ್ಲದ ಗೋಡೆಲು ಅಪಾಯಡು ಉಪ್ಪುನ ಚಿತ್ರಣಲು ಸುದ್ದಿಲು ಬರೊಂದೇ ಉಂಟು. ಉಚ್ಚಿಲ ಸಂಕೊಳಿಗೆ ಪರಿಸರಡ್ಲ ಇಲ್ಲದುಲಾಯಿ ನೀರಿರ್ಕದು ಇಲ್ಲದ ಸೊತ್ತುಲೇನು ಸ್ಥಳಾಂತರ ಮಲ್ಪುನವುಲ ವರದಿ ಆತಂಡು. ಕಾಂಪೌಂಡ್ ಎಲ್ಲ ಕಲ್ಲು ಕಟ್ಟಲು ಇರೆಗೆ ನೆತ್ತುಲ ಉಂಡತಿ ಪೋಯಿನ ಐಟಮ್ ತುದು ಇದು ಬನ್ನಿ ಇದು ಬನ್ನಿ ಪೋಯಿನ ಐಟಮ್ ಕಲ್ಲು ಕಟ್ಟು ಸಿಮೆಂಟ್ ಮಾಡಿದ್ರೆ. ನಿನ್ನೆ ರಾತ್ರಿ ಸುಮಾರು 1.5 ಗಂಟೆ ಹೊತ್ತಿಗೆ ಮಾಡೂರು ಸಾಯಿಧಾಮ ಬಡಾವಣೆಯ ಮನೆಯ ಸುತ್ತಮುತ್ತಲೆಲ್ಲ ಕಾಂಪೌಂಡ್ ವಾಲ್ಗಳೆಲ್ಲ ಬಿದ್ದು ಜೋರಾಗಿ ನೀರು ರಭಸದಿಂದ ಎಲ್ಲ ಮನೆಗಳಿಗೆ ಹೋಗಲಿಕ್ಕೆ ಶುರುವಾಯಿತು. ಇಲ್ಲಿ ನೀರು ಸರಿ ಹೋಗಲಿಕ್ಕೆ ವ್ಯವಸ್ಥೆ ಇಲ್ಲದ ಕಾರಣ ತುಂಬ ಇಲ್ಲಿ ಕಷ್ಟ ನಷ್ಟಗಳು ಆಗಿವೆ. ಇದಕ್ಕೆ ಸೂಕ್ತ ವ್ಯವಸ್ಥೆಯನ್ನು ಮಾಡಿಕೊಡಬೇಕು. ತೋಡಿನ ವ್ಯವಸ್ಥೆ ಇಲ್ಲ. ಸಣ್ಣ ತೋಡು ಮಾಡಿಟ್ಟಿದ್ದಾರೆ. ನೀರು ಮೇಲೆಯಿಂದ ಬಂದು ಕಾಂಪೌಂಡಲ್ಲೆಲ್ಲ ಹೋಗಿ ಮಗ್ಚಿ ಬಿದ್ದಿದೆ. ತುಂಬ ನಷ್ಟ ಆಗಿದೆ. ಇದಕ್ಕೆ ಪರಿಹಾರ ಕೊಡಬೇಕು. ಈ ಪದರಾಡಿಲ್ಲಾಗೆ ಒಂದು ಆಗ್ತದೆ. ಪದರಾಡಿಲ್ಲಿ ಸೇರಿದು ಪೂರ ಕಂಪೌಂಡ್ ಪೂರ ಪೋತುಂಡು. ಮಾತ ಇಲ್ಲದ ಟಾಂಕಿಗೆಲ್ಲ ನೀರು ದಿಂಜಿದುಂಡು ಫುಲ್ಲು ಕಂಪ್ಲೀಟ್. ಇತ್ತೆ ಪೂರ ಮಾತ ಕ್ಲೀನ್ ಮಾಡ್ತೀನಿ ಪೂರ ಟಾಂಕಿನ ಪೂರ. ಇದೆಲ್ಲ ಬ್ಲಾಕ್, ಡ್ರೈನೇಜ್ ಎಲ್ಲ ಫುಲ್ ಆದ ಐಟ್ ಒಟ್ಟಿಗೆ ನೀರು ಬರೋದು ಪೂರ ಟೋಟಲ್. ಭಾರಿ ಸಮಸ್ಯೆ ಆವೊಂದುಂಡು ಮೂಲು, ಮಸ್ತ್ ಸಮಸ್ಯೆ ಮೂಲು. ಈ ನೀರು ಬರ್ಸದಪ್ಪಗ ಪೂರ ಒಳ್ಳದ ನೀರು ಪೂರ ಉಳಾಯಿ. ಪಿ ಡಿ ಎಲ್ಲ ಅಧ್ಯಕ್ಷರು ಬೈದೇರು, ಬೊಕ್ಕ ಎಂಕಲ ಮುಲ್ತ ಮೆಂಬರ್ ಬೈದೇರು. ಮೆಂಬರ್ ಕೋಡೆ ರಾತ್ರಿ ಇತ್ತೀರು 2 ಗಂಟೆ. ಧೀರಾಜ್ ಇತ್ತೀರು, ಯಾರು ಇತ್ತೀರು, ಅನ್ನ ಅರ್ಧ ಉಂಟು ಎಲ್ಲ ಒಂದು ಪ್ಲೇಟ್ ಇತ್ತೀರು. ಅಂಚ ಪಂಚಾಯತ್ ಹಾಕ್ಲ ಪಂತೆ ಐಕ್ ಎಂಕಲ ಪರಿಹಾರ ದಾಲ ಅಜ್ಜಿ ಪನೊಂದಿಲ್ಲ ರಕ್ಲು. ನನ ಮೊಂಟೆ ಪದವು ಬೆಳ್ಮಾಡ್ ನಡತಿನ ರಡ್ಡು ದುರಂತಲದ ಪ್ರತ್ಯೇಕ ವರದಿಯೇ ಉಂಡು.